ಹರಿ ಓಂ ಮಾತೆ ನಮಸ್ತೆ. ದಾದ ವಿಚಾರ ಪನ್ನಗ ಏನೊಂಜಿ ವೀಡಿಯೋ ಪಾಡುವೆ. ಓ ವೀಡಿಯೋ ಪನ್ನಗ ನಮ್ಮ ತುಳುನಾಡ್ದ ದೈವಾರಾಧನೆದೊಂಜಿ ವೀಡಿಯೋ ಪಾಡುವೆ. ವಾ ರೀತಿದ ವೀಡಿಯೋ ಪನ್ನಗ ಒಂಜಿ ಕಡೆ ಗುಳಿಗ ದೈವದ ನೇಮ ಆಪುಂಡು. ಆ ನೇಮ ಆಪಿನಂಚಿನ ಜಾಗಡು ಗುಳಿಗನ ಅಬ್ಬರದ ಒಂಜಿ ನರ್ತನ ಸಂದರ್ಭಡು ಒಂಜಿ 6 ಜನ ಪಬ್ಲಿಕ್ ದಕ್ಕುಲು ಒಂಜಿ ಬೆಬ್ಬಲಕ್ಕದು ತಾಟಿ ಕೊರ್ದು ಸ್ವಾಗತ ಕೊರ್ಪುಲಕ ಮಂತೊಂದುಲ್ಲೆರ್. ಸೊ ಬಾರಿ ಬೇಜಾರಾಪುಂಡು. ಏಕ ಪನ್ನಗ ನಮ್ಮ ಭೂತಾಲಯ ಇನಿ ಒಂಜಿ ಪಂದ್ಯಕೂಟದಲ ಕಾವೊಂದುಂಡು. ಜನಕ್ಲೆಗ್ ಮನೋರಂಜನೆ ಆದ್ ಪೋತುಂಡು. ಒಂಜಿ 6 ಜನಕ್ಲೊಂದು ಕ್ರಿಕೆಟ್ ಮ್ಯಾಚ್ ಆತು, ವಾಲಿಬಾಲ್ ಮ್ಯಾಚ್ ಅಂದೆ ಗೊತ್ತಾಪುಜಿ. ಅಂಚಿನ ಒಂಜಿ ತಾಟಿ ಬಿಟ್ಟಿಲು ಸ್ವಾಗತ ಕೊರೊಂದುಲ್ಲೆರ್. ಜನಕಲ ಒಂಜಿ ಪಬ್ಲಿಕ್ ಮಲ್ಪನಕಲ ತಪ್ಪುಂದು ಪನ್ಪುಜಿ. ಏಕ ಪನ್ನಗ ಅಕಲೆಗ್ ಸಂಸ್ಕಾರ ಪಂದ್ ಅತ್ತಂದ ದೈವಾರಾಧನೆದ ವಿಚಾರ ಗೊತ್ತುಪ್ಪಂದು ಅಲ್ಲ ಒಂಜಿ ದೈವ ನರ್ತಕಗ್ ಪ್ರತಿ ಒಂಜಿ ಗೊತ್ತುತ್ತದೆ ಒಂಜಿ ದೈವ ನರ್ತಕ ಅವರ ಸಾಧ್ಯ ದಯಮಂತದ ದೈವ ನರ್ತಕಗಳು ಒಂಜಿ ರಿಕ್ವೆಸ್ಟ್ ದಾದ ಪನ್ನಗ ಅಂಚಿತ್ತಿನ ಒಂಜಿ ಕೆಲವೇರು ಬುದ್ಧಿಮಂದರ ಕುಳ್ಳೆರ ಅತ್ತಂದ ಕಲೆಗ್ ಮಾನಸಿಕದ ಒಂಜಿ ಒತ್ತಡ ಪರಳೆ ಒಕಲೆಗೆ ತೆರಿಯುವಂಚಿನ ವಿಚಾರ ಪಲ್ಲೆ ದೈವಾರಾಧನೆ ಇಂಚಿನ ಪುರ ಸಂಪ್ರದಾಯ ಇಜ್ಜಿ ತಾಟಿ ಬಿಸಿದ ಸ್ವಾಗತ ಇಜ್ಜಿ ಬಂದು ನಿಕ್ಕುಲು ತೆರಿಪವನಂಚಿನ ಕೆಲಸ ಮಾಡ್ಕೊಡು. ದೇಪಂಡ ಇಜ್ಜಿನ ಇಂಚೆನ ಅಂಡ ನನ್ನ ದುಂಬುಗು ದೈವ ನರ್ತಕರನೊಟ್ಟುಗ ಕೊಡಿಗೇರಿ ಇಟ್ಲ ಬರ್ತದೆ ಖಂಡಿತವಾದ ನಲಿಪುನಂಚಿನ ಸಂದರ್ಭ ಬರ್ಪುಂತು. ಲ್ಯಾನ್ ವೀಡಿಯೋ ಪಾಡುವೆ ನಮ್ಗೆ ತುಳುವೇರೆಗೆ ನಿಜವಾದಲ ಬೇಜಾರಾವಡ ಆ ವೀಡಿಯೋನ ಪುರ ತೂನಾಗ. ದೇಪಂಡ ನಮ್ಮ ದೈವಾರಾಧನೆ ಇಂಚಾಪುರ ಆಪುಂಡ ನಮ್ಮ ದುಂಬುಗಳ ಇಂಚ ಆವ ಅತ್ತು ನಮ್ಮ ಕೊಡಿಗೇರಿಟ್ಲ ದೈವಾರಾಧನೆ ಬಲಕ್ಕೆ ಮಲ್ಪೆ ಒಂದು ದೈವಾರಾಧನೆ ದೊಟ್ಟುಗ ದೈವದ ನರ್ತನ ದೊಟ್ಟುಗ ಬರ್ತದ ಪಬ್ಲಿಕ್ಲ ನಲ್ಪುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆವ ಬನ್ಪುನ ಒಂಜಿ ನಂಗೆ ಬೇಜಾರಾവുന്നു. ದೇಪಂಡ ಅಂಚಿನ ಮನಸ್ಥಿತಿ ನಮ್ಮ ಕೆಲವೊಂಜಿ ತುಳುವೇರ್ನ ಇಟ್ಲ ಉಳ್ಳೇರು ಅದನ್ನು ಬೇತೆ ರಾಜ್ಯಗಬಹುದು ದೈವನರ್ತನ ಮಲ್ಪುನಂಚಿನ ಕೆಲಸ ಮಲ್ತಾಡ ಖಂಡಿತವಾದ ದುಮ್ಮದ ರೀತಿಯಲ್ಲಿ ಇಂಚೆನೆ ಅವರ ಸಾಧ್ಯ ಉಂಡು. ದಯಮಲ್ತದ ದೈವ ನರ್ತಕಿಯರು ನಿತ್ತ ಮಿತ್ತ ಒಂಜಿ ಗಂಭೀರವಾದ ವಿಚಾರಣೆಗೆ ತೊಂದಲೆ ದೇಪನ ದೈವಾರಾಧನೆ ತಾಟಿ ಬಿಸಿಲಿಚ್ಚಿ ಇಂಚಿತ್ತಿನ ಕೆಲಸ ಪುರಾಣ ನಂಗೆ ಬೇಜಾರಾಪುಂಡು ಪಾತಿರೋಡೆ ಆಪುಂಡು. ಆ ವೀಡಿಯೋನ ಪಾಡ್ಬೇಕು ತುಲೆ ಸುಲ್ಮೇಲು ಚೈತುನಾಡು.